ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲಾರು ಮಾತಿರಲಿ ನಾನು ಹುಷಾರಲ್ಲೇ ಯಾನಿತ್ತ ಪೇಂಟಿಗೆ ಪಿದಾಡ್ನೆ ಪೋಯಿ ಬಲೆ ಸ್ಕೂಟರ್ ಏನು ಚಾರ್ಜ್ಗೆ ಇದ್ದಿತ್ತ ಫುಲ್ಲು ಚಾರ್ಜ್ ಆಗ್ತದೆ. ಪಿರಿತ ಸ್ವರಕ್ಕೆ ಏನೊಂದುಂಟು ತೂಕ ಬಯ್ಯಾನಗ ಮಿನಿ ಬರು ಇಲ್ಲಡೆ ಒಟ್ಟಿನ ಸ್ವರಕ್ಕೆ ಏನೊಂದುಂಟು ಬತ್ತನ ತೋಜವೆನಿಕ್ಲಿಗೆ ಏನು ಪಿಲಿ ಆದಿಪ್ಪ ಅಂದು ಪಿಲಿ ಅತ್ತೆ ಶಾರ್ದುಲ್ಲ ಪಿಲಿ ಇದೇ ಬರ್ಕೊಂಡು ಪಪ್ಪಾಗ 10 ಗಂಟೆದ ಚಾ ಪಿದಾಡ್ನೆತ್ತೆ. ಲೆಟ್ಸ್ ಗೋ. ಏನು ಎತ್ತಿಯ ಪೇಂಟ್ ಎತ್ತಿಯ ಪಪ್ಪ ಅಡ್ರೆಸ್ ಎತ್ತಿಕೊಂಡಿಜ್ಜಿ ಎರಡಲ್ಲ ಕೇನ್ಗ ರಿಕ್ಷಾದ ಕಳ್ಳ ಕೇನ್ಗ ಬಲೆ ದೇ ಫೈನಲಿ ಡೆಸ್ಟಿನೇಷನ್ ರೀಚ್ ಆಯೆ. ಅಂಗಡಿಗೆ ಒಂದು ಐಟಮ್ ಆವಡಿತ್ತಂಡೆ ತೆತ್ತೊನ್ಗ ಗಂಧದ ಕೋಲ ಎಷ್ಟು ಇರ್ತದೆ ಇದಕ್ಕೆ? 500 ರೂಪಾಯಿ. 500 ರೂಪಾಯಿ ಇದೆ ಗಂಧದ. ಇದು ಕಾಸ್ಟ್ಲಿ ಇರ್ತದೆ. ಒಂಜಿ ಬೇಲೆ ನಾನೊಂಜಿ ಕೆಲಸ ಇರ್ತೇನೆ ದಾಯ್ತ ಗೊತ್ತೇನೆ ಟರ್ಪಲ್ ಪರ್ಚೇಸ್ ಮಾಡ್ತಾ ಇರ್ತೇನೆ ಎನ್ನ ಅಂಗಡಿಗೆ ಅಂಚ ಹೋಯ್ ಬಲೆ ತೊಂದ ಟರ್ಪಲ್ ವೇಷ ಬರ್ತೇನೆ ವೇಷ ರಕ್ಕಸನ ಜನ ಬರ್ತೇವೆ. ಅದು ಬೇಡ. ಅದೆಷ್ಟು ಇದು? ಎಷ್ಟು GSM ಇದು? ಇದು ಒಂದೇ 9 ವಾರ ಮತ್ತೆ ಟರ್ಪಲ್ ಜೊತೆ ಒಂದೊಳ್ಳೆ ಈ ಕಲರ್ದ ಬೋಡಿತ್ತೇನೆ ಅವು ತಿಜ್ಜಿಗೆ. ಸಣ್ಣ ಸೈಜ್ ಅಂದ್ರೆ ಯಾವುದು? 6-9 ಕೊಡಿ. ಅದು ಒಳ್ಳೇದುಂಟಲ್ಲ. ಬತ್ತಿನ ಬೇಲೆ ಪುರಾಂಡು ಯಾನು ವನಸ್ ಮಾಡ್ತಿರ್ತ ಹೋಟೆಲಿಗೆ ಹೋಗಿಲ್ಲ ಹೋಯ್ ಬಲೆ ಎಂಕಲ್ ನಾ ವನಸ್ ಬತ್ತೇನೆ ನಾನು ರಡ್ ಉಂಡುದು ಪಿದಡ್ನಿಲ್ಲಡಿ ಒಂದವೇ ನನ್ನೊಂಜಿ ಕೆಲಸ ಉಂಡು ಹೌದಾಯ್ತಾ ನೀ ಬುಕ್ಕ ಪನ್ಪೆ ಅವು ಯಾನಿ ಬನ್ನೆ ಏನಂದೇನೆ ಮೂಜಿ ಒಂಜಿತ್ತಿನ ಐಟು ಮೂಜೆ ಎಪ್ಪಣೈತೆ ನಾಲಿತ್ಲಕ ತೋಜುನೊಂದು ಇಪ್ಪಡು ದಾಲ ಒಂದು ತೊಂದರೆ ಬತ್ತೆ ಇಲ್ಲಡೆ ಬತ್ತೆ ಅಂಗಡಿಗೆ ಬತ್ತೆ ಸಾರಿ ಟರ್ಪಲ್ ಪೂರ ಕೊಣತಿದ್ದೆ ಈಗಲಿಗೆ ಏನು ಬುಕ್ಕ ತೋಜಾವೆ ನನ್ನ ಬ್ಲಾಗ್ ಬುಕ್ಕ ಕಂಟಿನ್ಯೂ ಮಾಡ್ಪೆ. ಆತೆ ಕೊಣ್ತೇನೆ ಬೇತೆ ಚೂರು ಸಾಮಾನು ಹೊಡಿತೇನೆ ಅಂಗಡಿಗೆ. ಹಾಂ ನನ್ನ ಬ್ಲಾಗ್ ನಾನು ಬುಕ್ಕನೆ ಕಂಟಿನ್ಯೂ ಮಾಡ್ಪೆ. ಕಸ್ಟಮರ್ ಬರೋದಿಪ್ಪೇರು ಬುಕ್ಕ ತಿಕ್ವೆ ಬೈ. ಶಕ್ತಿಮಾನ್ ಇದು ಟರ್ಪಲ್ ಕೊಣತ್ತೇನೆ ಜಾಸ್ತಿ ಕೊಣಪ್ಪನ ಪ್ಲಾನ್ ಇತ್ತೆ ಕೊಣದೇರಾಯ್ಜಿ ನನ್ನ ಕಟ್ ಮಾಡ್ತದೆ ರೇಟ್ದ ಸ್ಟಿಕ್ಕರ್ ಪಾಡ್ದು ದೀರೋಡು ದಿಡ್ಗ ಎಕಡೆ ನಾನು ಅಥೋರ್ ತನ ಪಪ್ಪ ಅಂಗಡಿಗೆ ಎತ್ತೀರ ಅಂಚ ಬ್ಲಾಗ್ ಆಡ್ದಾಡೆ ಉಂತ ಉಡಾಂಡು ಅಂಗಡಿಗೆ ಪೋಣಾಗ ಫುಲ್ ರಶ್ ಬುಕ್ಕ ತಂಬಿಲದ ಪುರ ಸಾಮಾನು ಕಟ್ಟಿರಿತೀನಿ ನಾನು ಬಾಕಿ ಆಯೆ ಬುಕ್ಕ ಅವಾದ ಯಾನು ಇಲ್ಲಡೆ ಪೋದಿತ್ತೆ ನೀದು ಬತ್ತದು ಕುಲ್ದೆ ಗಂಟೆ 7:45 ಸತ್ಯಪನ್ನುಡು ನನ್ನ ಜಿಂಜ ಬಚ್ಚುನುಂಡು ಉದಾಸೀನ ಅವನುಂಡು ಈ ಟರ್ಪಲ್ದ ಬೇಲೇನು ಎಲ್ಲೆ ಮನ್ಪುಗಣ ಅವನುಂಡು ಅಂದ್ರೆ ಇಂಚೆನುಂಡು ಓಪಣೆ ಮಂತದ್ಜಿ ಅಂಚ ನನಂಜಿ 4 ಗಂಟೆ ಇಪ್ಪಣೆ ನಾನು 8 ಗಂಟೆನಾಗೆ ಅಂಗಡಿಗೆ ಪೋಪುಣೆ ಸಾರಿ ಇಲ್ಲಡೆ ಪೋಪುಣೆ ಅಂಗಡಿ ಇಲ್ಲ ಅಂಚ ಇಲ್ಲಡೆ ಪೋಪುಣೆ ಕ್ಲೋಸ್ ಮನ್ಪುಣೆ ನೇಪಾಲ ಆಯ್ತಾ ಮನ್ಪುಣೆ ಏನು ಗೊತ್ತಾ ಒಂದಿಜ್ಜಿ ನೀನು ಮಂತ್ದೆ ಬುಡ್ಕ ಕಂಪ್ಲೀಟ್ ಮಂತ್ ಬುಡ್ಕ ಇಣಿತ ಕೆಲಸನ ಬುಕ್ ಎಲ್ಲದಾಯ್ತು ಅಪ್ಪಂದು ಗೊತ್ತು ಅಂಚದೇನು ಮಾತೈತೆ ಟರ್ಪಲ್ ಕೊಂಚ ರೇಟ್ ಪಾಡ್ದಿಕ್ಕ ನನ್ನ ಇಲ್ಲಡೆ ಪೋದು ಚೆಪ್ಪುಣೆ ಜೊತೆ ಒಂದು ಎಡಿಟಿಂಗ್ ಮಾಡ್ಪುಣೆ ಬ್ಲಾಗನ್ನು ಅವ ಬೇಲೆ ಏನು ಮಾತೈತೆ ಸೆಟ್ ಮಾತದೀಕ
ಟರ್ಪಲ್ಡ್ ಉಂಟು ಅದೇ ಸೈಜ್ ಇಟ್ಟು ಪೂರ ಸೈಜ್ಗಳುಂಟು, ಆಲ್ಮೋಸ್ಟ್ ಮಾತು ಸೈಜ್ಗಳುಂಟು. ಬೋರ್ಡ್ ಇತ್ತನ ಪಲ್ಲಿ ಫಸ್ಟ್ ಪದರಾಡು ಮೀಟರ್ 1944, ಸಾರಿ 648 rupees, 648 ನೆಟ್ 800 ಉಂಟು, 833 MRP. ಎಂಕಲ ಅಂಗಡಿ ರೇಟ್ ಐತಂದು ಪಂಡ 648 ರೂಪಾಯಿಗಳು ಮಾತ್ರ. 12 ಟೈಮ್ ಏತು ಫಾಸ್ಟ್ ಹೋಗ್ನತೆ, ಟೈಮ್ ಪೋಯ್ನೆ ಗೊತ್ತಾಪುಜಿ ಬೊಲ್ಪಾಪುಂಡು ರವಕ್ಕ ಮಧ್ಯಾಹ್ನ ಆಪುಂಡು ಬಯ್ಯ ಆಪುಂಡು ಇಂಚಾಂದೆ ಗೊತ್ತಾಪುಜಿ ಕತ್ತಲೆ ಬಿರ ಬೊಲ್ಪಾಪುಂಡು. 2023 ಸ್ಟಾರ್ಟ್ ಆದ ಮುಗಿನಾಗ ಗೊತ್ತಾಪುಜಿ, ಮುಗಿಯೊಂದು ಬತ್ತನ ಆಲ್ಮೋಸ್ಟ್ ಮುಗಿಯೊಂದೇ ಬತ್ತಂಡು ಮುಗಿಂಡು ನಾನು ಅರ್ತಿಂಗ್ ಒಳಿಪುಣ ಎಂಚ ಪೋಂಡು ಟೈಮ್ ವೆರಿ ಫಾಸ್ಟ್. ಸೊ ನಮ್ಮ ಟೈಮನ್ನು ಯೂಸ್ ಮಾಡ್ತೋನೋದು ಹೊರ ಒಂದಿಂಚ ಮುಳ್ಳಿತ್ತು ನಾವು ಇಂಚಾಂಡ ವಾಪಸ್ ನಮಗೆ ಆ ಟೈಮ್ ತಿಕ್ಕರೆ ಸಾಧ್ಯನೇ ಇತ್ತು. ಸೊ ನಮ್ಮ ಟೈಮ್ನ ಎಂಬಲ್ಲ ನಮ್ಮ ಇಂಪ್ರೂವ್ಮೆಂಟಿಗೆ ಯೂಸ್ ಮಾಡ್ತೋನೋದು. ಅದೇ ಪೋಯಿನ ವರ್ಷ ತೊಟ್ಟೆಡು ಬರೆದಿತ್ತೆ, ತೊಟ್ಟೆಡು ಬರೀನ ಕೆಲವು ಸಲ ಪರತ್ತಾಂಡ ಉಜ್ಜಿದೆ ಪೋಪುಂಡು ಬರೀ ನಾವು ಆಜಿದು ಪೋಪುಂಡು ಆಯ್ತು ನಮ್ಮ ಉಳೈ ಬರಿಂದ ದಾಲ ಪ್ರಾಬ್ಲಮ್. 300 ರೂಪಾಯಿ ಜಾಸ್ತಿ ಉಂಟು MRP ರೇಟ್ಗೆ ಮಿನಿ ಇರಲ್ಲ ತೊಂಡರಿಂದ ಫುಲ್ ಲಾಸ್. ಮತ್ತೆ 486 486 ಮಾರ್ನ ರೇಟ್, ಯಾನ್ ಮಾರ್ನ ರೇಟ್ ನೆಟ್ ರೇಟ್ ಇದನ್ನು ಗೊತ್ತುಂಟು 718 ರೂಪಾಯಿ ಉಂಟು MRP. ಆಂಡ್ ನಾನು ಇದಾಡ್ನೆ ಇಲ್ಲಾಡಿ నేను ಸೆಟ್ ಮಾತ್ರ ದೀಪುಜಿ ಇಪ್ಪಡು ದೀಪನ ಜಾಗಡೆ ಎಲ್ಲ ದೀಕ ಅಟ್ಲೀಸ್ಟ್ ರೇಟ್ ಅನ್ನ ಪಾಡ್ದಿಯತೆ ನನ್ನ ಎಲ್ಲ ಗೋಲ್ಪು ಬತ್ತು నేను ದೀಪನ ಜಾಗಡೆ ಸೆಟ್ ಮಾತ್ರ ದೀನಾಡು ಒಬ್ಬ ಜೋರು ಮಾಡಿ ಪೆರ್ಲುಂಡು ಅಂಚ ಇದಾಡ್ನೆ ಇಲ್ಲಾಡಿ ಪುಯ್ ಬಚ್ಚುಡು. ಇಟ್ ಈಸ್ ಟೈಮ್ ಟು ಕ್ಲೋಸ್ ಮೈ ಶಾಪ್. ನಾನು ಇಲ್ಲಡೆ ಬತ್ತೆ ಅಮ್ಮನ ಗೀತಾ ಒಂದುಂಡು ಆಯ್ತಾನ ಅಮ್ಮ ಗೀತಾಡು ಸೈತೇನ ಏನು ಸೈತಿಜೇರದಲ್ಲ ಸೈತಿಜೇರ ಜೈಲಿಗ ಅಡಿಕ್ಟ್ ಗೀತಾಗ ಅಡಿಕ್ಟ್ ಗೀತಲ ಮುಂಚಿನಮ್ಮ ಗೀತಲ ತಿರುಗಿದರೆ ಅಂತರ ಪಟ ಏಪಲ್ ತುಪ್ಪಿರು ಅಮ್ಮ ಮುಲ್ಕ ಅಜ್ಜಿ ಪೆಂಚಿನ ಮಧ್ಯಾಹ್ನ ಕಡೆದ ಬೀನ್ಸ್ ಪುಡಿಬಾರ್ದಾ? ಹಾಂ ಓಕೆ. ನನಗೆ ಈ ಬ್ಲಾಗ್ನ ಇಡೆಗೆ ಏನು ಮಾಡ್ಪೆ, ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ಪ್ಲಿ, ಶೇರ್ ಮಾಡ್ಪ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಪ್ಲಿ, ಸಪೋರ್ಟ್ ಮಾಡ್ಪ್ಲಿ. ಆಯ್ನಾತು ಬೇಗ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಪ್ಲಿ. ವೆಯ್ಟ್ ಮಾಡ್ತೋದಿಲ್ಲ 10,000ಗೆ, ಆಯ್ನಾತು ಬೇಗ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಪ್ಲಿ ಪಣಂದು ಈ ಬ್ಲಾಗ್ ನಿಡೆಗೆ ಏನು ಮಾಡ್ಪೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್, ಬಾಯ್.